ಉಳ್ಳಾಲ ತಾಲೂಕಿನ ತೊಕ್ಕೋಟಿನಲ್ಲಿರುವಂತಹ ಕಾಪಿಕಾಡಿನ ಮಂತ್ರದೇವತಾ ಕೊರಗಜ್ಜ ಸಾನ್ನಿಧ್ಯದಲ್ಲಿದ್ದೇವೆ. ಇಡೆ ಬತ್ತಿ ಬೋಕ ಮಸ್ತ್ ಅನ್ನೋದು ಮುರಣೆನ ಬಾಲೆ ಮಸ್ತ್ ಹುಷಾರಿಜ್ಜಂದಿದ್ದಾರೆ. ನಪ್ಪ ಗಣ್ಣೆಡ ಫೋನ್ ಮಂತ್ ಪಂಡೆ ಅಣ್ಣೆರೆನ್ನ ಬಾಲೆಗೆ ಮಸ್ತ್ ಹುಷಾರಿಜ್ಜಂದೆ ಉಂಡು. ನಾನು ಚರಪ್ಪ ಅಪ್ಪಗೆ ಪ್ರಾರ್ಥನೆ ಮಂತೇಳಿ ಬಾಲೆ ಪ್ರಸಾದ ಪಡಿಬೇಕು ಜರ ಮಸ್ತ್ ಜತ್ತನ್ನು ತಾರೆ ಇರ್ತಿತ್ತು. ಕಡ್ಡ ಮರ್ಚೋಕು ಜಿನ ಬಾಲೆ ಮಸ್ತ್ ಜರ ಇತ್ತು. ನಿಂಗೆ ಮಸ್ತ್ ಬೋಡಿಗೆ ಒಂದಿತ್ತು ಅಪ್ಪನ ಹೋಗ್ಲಿಕ್ಕೆ ಸಾಯ ಅಂತ. 4 ವರ್ಷದಿಂದ ಜೆತ್ತಿನ ಅಲ್ಪ ಆದಿತ್ತೆ ಜ್ವರ ಬರ್ತದೆ ಹುಷಾರಿಜ್ಜಂದ ಆದಿತ್ತೆ ಆನಿ ದೇರ್ತೊಂದು ಬತ್ ಕನತ್ತು ಬತ್ತಿನ ಇನಿ ನಡತ್ತು ಒಂದಿಡೆ ಬರ್ಪು ನಂಚಿನ ಮುಟ್ಟ ಆತಂದು ಬಂದ ಈ ಸಾನ್ನಿಧ್ಯ ಅಡಿತಿನಂತಿನ ದೇವರನ್ನ ಕಾರಣಿಕ ಬೊಕ್ಕ ಮೇರ್ನ ಆಶೀರ್ವಾದ ಯಾನಿನಿ ಈತ ಮುಟ್ಟ ನಡಪ್ಪು ನಾಡು ಮುತ್ತ ಆದ್ದೆ. ಇಂಕ್ಲೆ ಪಂಡ ಮಸ್ತ್ ಕಷ್ಟ ಇತ್ತಂಡು ಮದುಮೆಂದೇಕು ಬೊಕ್ಕ ಬಾಲೆದೆಂದೇಕು ಮಸ್ತ್ ಕಷ್ಟ ಇತ್ತಂಡು. ಬಾಲೆಗೆ ಆಪ್ರೇಷನ್ ಹರ್ನಿದ ಆಪ್ರೇಷನ್ ಮಾತಾಡ್ತಂಡು ಎಂಕ್ಲ ಆಪ್ರೇಷನ್ ಅಂದ ಮಸ್ತ್ ವಂಗ ಬೈದ ಪಂಡ ದೇವದ ಅನುಗ್ರಹದ ಮಾತು ಎಂಕ್ಲು ಬತ್ತದ ಮೂಲು ಕಷ್ಟ ಅಂದ್ರೆ ಪರಿಹಾರ ಮಾತ ಆಯ್ನಿ ಮಸ್ತ್ ಕಷ್ಟ ಇರ್ತದೆ ಎಂಕ್ಲು ದೇವನ ಆಶೀರ್ವಾದ ಬೋಡೆ ಎಂಕ್ಲಿಗೆ ಏಪಲ. ಉಳ್ಳಾಲದ ತೊಕ್ಕೋಟು ಕಾಪಿಕಾಡಿನಲ್ಲಿರುವ ಶ್ರೀ ಮಂತ್ರದೇವತಾ ಕೊರಗಜ್ಜ ಸಾನ್ನಿಧ್ಯ ಅನೇಕ ಪವಾಡಗಳ ತಾಣ. ಈ ಪುಣ್ಯ ಮಣ್ಣಿನಲ್ಲಿ ಅಸಾಧ್ಯ ಎಂಬುದೆಲ್ಲ ದೈವದೇವರ ಪವಾಡ ಎಂಬಂತೆ ಸಾಧ್ಯವಾಗಿದೆ. ನಂಬಿ ಬಂದ ಭಕ್ತರ ಕಷ್ಟಗಳನ್ನು ಬಗೆಹರಿಸಿದೆ. ವೈದ್ಯಕೀಯ ಕ್ಷೇತ್ರದಲ್ಲಾಗಿರ್ಬೋದು, ಮದುವೆ ಆಗದವರಿಗೆ ಮಾಂಗಲ್ಯ ಭಾಗ್ಯ, ಮಕ್ಕಳಾಗದವರಿಗೆ ತಾಯಿ ಭಾಗ್ಯ, ಇಂತಹ ಎಲ್ಲ ಸಮಸ್ಯೆಗಳನ್ನು ಈ ಒಂದು ಕ್ಷೇತ್ರದ ಕಾರಣಿಕ ಶಕ್ತಿಯಾದಂತಹ ಮಂತ್ರದೇವತೆ ಆಗಿರ್ಬೋದು, ಕೊರಗಜ್ಜ ಆಗಿರ್ಬೋದು, ಮಹಾಕಾಳಿ ಆಗಿರ್ಬೋದು, ಗುಳಿಗ ದೈವ ದೇವರಾಗಿರ್ಬೋದು, ಇವರೆಲ್ಲ ಈ ಕ್ಷೇತ್ರದ ಶಕ್ತಿಗಳು ಭಕ್ತರ ಸಮಸ್ಯೆಗಳನ್ನು ಬಗೆಹರಿಸ್ತಾ ಬಂದಿದೆ. ಇದೇ ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ಭವ್ಯ ಪರಂಪರೆಯ ಸಿರಿ ಸಂಪತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲೆ ಪರಶುರಾಮ ಸೃಷ್ಟಿಯ ತುಳುನಾಡೆಂದೇ ಪ್ರಖ್ಯಾತಿ. ಇಂತಹ ತುಳುನಾಡು ಹಲವು ನಂಬಿಕೆ ಆಚರಣೆಗಳ ಬೀಡು. ತುಳುನಾಡು ಅಂದ ಕೂಡಲೇ ಅಲ್ಲಿ ಆಚರಣೆ ಕ್ರಮ ನಿಲುವುಗಳಲ್ಲಿ ಒಂದಷ್ಟು ಭಿನ್ನತೆ ವಿಶೇಷತೆಗಳು ಇದ್ದೇ ಇರುತ್ತೆ. ಇಲ್ಲಿ ಪಂಚಭೂತಗಳನ್ನ ವಿವಿಧ ರೀತಿಯಿಂದ ವಿಶೇಷವಾಗಿ ಆಚರಿಸುವುದು ವಾಡಿಕೆ. ಅದರಲ್ಲೂ ತುಳು ಜನರ ಧಾರ್ಮಿಕ ಆಚರಣೆಯಲ್ಲಿ ಭೂತಕೋಲಕ್ಕೆ ಭವ್ಯ ಪರಂಪರೆ ಇದೆ. ಈ ದೈವಾರಾಧನೆ ಹಾಗೂ ಭೂತಕೋಲಗಳ ಬಗ್ಗೆ ಸಂಪೂರ್ಣವಾಗಿ ತಿಳಿದುಕೊಳ್ಳದೆ ಅದನ್ನ ಮೂಢನಂಬಿಕೆ ಎನ್ನಲು ಸಾಧ್ಯವಿಲ್ಲ. ಹೌದು, ಈ ದೈವಾರಾಧನೆ ಎಂದಾಗ ಪಕ್ಕನೆ ನೆನಪಾಗೋದು ತುಳುನಾಡಿನ ನಂಬಿಕೆಯ ಆರಾಧ್ಯ ದೈವಗಳು. ಅಂದ ಹಾಗೆ ಇವತ್ತಿನ ಈ ವಿಶೇಷ ಸಂಚಿಕೆಯಲ್ಲಿ ಉಳ್ಳಾಲ ತಾಲೂಕಿನ ತೊಕ್ಕೋಟು ಜಾಗದ ಕಾಪಿಕಾಡುವಿನ ಶ್ರೀ ಮಂತ್ರದೇವತಾ ಕೊರಗಜ್ಜ ಸಾನ್ನಿಧ್ಯದ ಕಾರಣಿಕದ ಕಥೆಗಳನ್ನ ಮೆಲುಕು ಹಾಕಲಿದ್ದೇವೆ. ಗಡ್ಡ ಮರ್ಜೋಕುಲು ಇಡೆ ಬತ್ತಿ ಬೋಕ ಮಸ್ತ್ ಅನ್ನೋದು ಮುರಣೆನ ಬಾಲೆ ಮಸ್ತ್ ಹುಷಾರಿಜ್ಜಂದಿತ್ತೇನೆ. ನಪ್ಪ ಗಣ್ಣೆಡ ಫೋನ್ ಮಂತ್ ಪಂಡೆ ಅಣ್ಣೆರೆನ್ನ ಬಾಲೆಗೆ ಮಸ್ತ್ ಹುಷಾರಿಜ್ಜಂದೆ ಉಂಡು. ನಾನು ಚರಪ್ಪ ಅಪ್ಪಗೆ ಪ್ರಾರ್ಥನೆ ಮಂತೇಳಿ ಬೊಕ್ಕೆನ್ನ ಪುಪ್ಪಡ ಪ್ರಸಾದ ಕನಪ್ಪಯ್ಯ ಬಾಲೆ ಪ್ರಸಾದ ಪಡಿಬೇಕ ಜರ ಮಸ್ತ್ ಜತ್ತನ್ನು ತಾರೆ ಇರ್ತಿತ್ತು. ಜಿನ ಬಾಲೆ ಮಸ್ತ್ ಜರ ಇತ್ತು. ನಿಂಗೆ ಮಸ್ತ್ ಬೋಡಿಗೆ ಒಂದಿತ್ತು ಅಪ್ಪನ ಪೊಗ್ಲಿಕ್ಕೆ ಸಾಯ ಉಂಡು ಅಂತ ಬೊಕ್ಕೆನ್ನ ಕಂಡನೆಗ್ಲಂಚನೆ ಬೇಲೆ ಜನ ಮಸ್ತ್ ಮಂತಂದು 9 ತಿಂಗಳು ಇಲ್ಲಡೆ ಇತ್ತೇರಾರು 5 ಬೊಕ್ಕ ಇಡೆ ಬತ್ತದ ಆರು ಕಳಸ ಮೀದ 5 ಬೊಕ್ಕ ಅವಿದಣಿ ಅರೆ ನವೇ ಬೇಲೆಯಲ್ಲಿ ಇತ್ತನೆ ಎನ್ನ ಕಂಡನೆ ಅಂಚದ ಅಪ್ಪನ ದಯಟ್ ಎಂಗ್ಲೆ ಮಸ್ತ್ ಉಂಡು ದಾಲ ತೊಂದರೆ ಇಜ್ಜಿ ಅಪ್ಪ ಎಂಕ್ನ ಆರೋಗ್ಯದ ವಿಷಯ ಎಂಗ್ಲೇನು ಕೈ ಬಿಡ್ತಿಜೇರ ಅಪ್ಪೆ ಓಲ್ಪೊಂಡ್ಲ ಅಣ್ಣೆರ್ಲ ಅಂಚನೆ ಎಂಗ್ಳು ಫೋನ್ ಮಂತ್ ಪಂಡಿ ಬೇಟಿಗೆ ಆರ ಅಪ್ಪೆರ ಪ್ರಾರ್ಥನೆ ಮಂತದ ಎಂಗ್ಲೆ ಪ್ರಸಾದ ಫೋನ್ಡುಲ ಎಂಕ್ಲಿದೆ ಕಂತದ್ದು ಕೊರಿಬೇಕಾರೊಂದು ಮಂತೊಂದು ಇತ್ತೇರು ಎಂಕ್ಲೆ ಓಲ್ಪೊಂಡಲೊಂದು ಉಂಡು ಎಂಕ್ಲ ಅಂಚನೆ ಆರೋಗ್ಯದ ಮಸ್ತ್ ಸಮಸ್ಯೆ ಇತ್ತು ನೈ ಬೊಕ್ಕೆ ಆನ್ಲ ಅಂಚನೆ ಪ್ರಸಾದ ಮುಂತು ಕೊನೆ ಬೊಕ್ಕೆ ಆನ್ಲ ಆಯ್ತು ಒಂಚ ಅದು ತಡೆಗೆ ಉಲ್ಲ ಅಪ್ಪೆ ಕೈ ಬಿಡ್ತಿಜೇರ ಎಂಕ್ಲೇನು ಓಲ್ಪೊಂಡಲ ಇಲ್ಲ ಅಡುನ್ ತೊಂದಲ ಅರೇನೇ ಅನ್ ಕೈ ಮುಗಿತು ದಿನಾಲ ಪ್ರಸಾದ ಪಾಡ್ತಪ್ರ ಇಂಚನೇನು ಬರೊಂದು ಪೇಡೆಗೆ ಪಂಡ ಭಕ್ತೆ ಎಂದು ಬರ್ಪನೇನು ಅಂಚೆ ಫಸ್ಟ್ ಬಣ್ಣ ಒಂಜಿ ವ್ಯಕ್ತಿ ನಡೆದು ಬರದಿಕ್ಕೆ ನಡೆಗೆ ಒಂಜಿ ಆ ಪಗ್ಗ ಆ ಟೈಮುಡು ಒಂಜಿ ನಮ್ಮ ಮೇಟ್ ದಾದನ ಆಕರ್ಷಣೆ ಉಂಡು ಒಂದು ಸುದ್ದಿ ಇತ್ತು ಅಂಡ ಹೆಂಗೆ ಗೊತ್ತು ಜಾಂಡು ಇಡೇ ಬತ್ತಿ ಬಕ್ಕ ಒಂಜಿ ಅಡಿಗೆ ಆತು ಬೇಲ ಪ್ರತಿ ಆರಾಮ ಅಂತಡು ಆಡ್ದಕ್ಕೆ ಇಂಜಿ ಬಣ್ಣಾಗ ಮಲ್ಪ ಪಾತೆರಿ ಏನು ಇಂಚ ಹೆಂಗೆ ಒಂಜಿ ಮೇಟ್ ದಾದನ ಒಂಜಿ ಸಮಸ್ಯೆ ಉಂಡು
ಅಂಚೆ ಕೇನಲ್ ಪಣ್ಣ ಒಂತೇರು ಕಲ್ಲೆಡು ಅಕ್ಕಲ್ನ 15,000 20,000 ಅಂತ ಪಣ್ಣ ಒಂತೇರು ಅಂಚೆ ಇಡೆ ಬತ್ತವನಾರು ದಲ ವಜ್ಜಿ ಅಪ್ಪನ ಎದುಡು ಅಂತೂ ಕಲಸ ಮೀಲೆ ಮೂಜಿ ಐಟಿರೆ ಸರಿ ಆಪನು ಅಂಚೆ ಬತ್ತ ಉಂತರು ಮೀದಾನಾಗ ಒಂಜಿ ಮೀದನಾಗನೇ ಎನ್ನ ಮೇತಂಜಿ ಅರ್ಧ ಬಸಿ ಪೋಯ್ಲಾಗ ಆತನು ಎಳ್ದಕ್ಕ ರಡ್ಡು ಮೂಜಿ ಕಲಸ ಆಯ್ಬಕ್ಕ ಕೆಣೇರು ಎಂಚೊಂಡು ಇರೇಗೆ ಪಣ್ಣದು ಅಪ್ಪ ತಲೆ ತೊಂದರೆ ಜಿತ್ತೇನು ತೊಂದರೆ ಜೀರನ ಪೂರ ಬಿಡುಗಡೆ ಆತಂಡು ಈರು ಗಂಧ ಎದ್ದೊತ್ತಲ್ಲ ಆಜ್ಜಾನ ಆದಿನ ಎದ್ದೊತ್ತಲ್ಲೇ ಕರೆಕ್ಟ್ ಆಪನು ಅಂಚೆ ಇಲ್ಲಡೆ ಹೋದನ್ನಾಗ ಒಂಜಿ ವಾರ ಕರೀದನ್ನಾಗ ಮಗಳಿಗೆ ಒಂಜಿ ಸಡನ್ ಜ್ವರ ಬತ್ತನು ಹಾಸ್ಪಿಟ್ಲ್ ಬಂದು ಬತ್ತನಲ್ಲ ಒಂಜೋರಲ್ಲ ಗುಣ ಬಂದು ಅಜ್ಜಿ ಅಂಚೆ ಹಿಂಗೆ ಒಂಜಿ ಫಂಕ್ಷನ್ ಬರತ್ತನು ಅಲ್ಪ ಬಾಲೆ ಅಡಿಮೇಲೆ ಆದಿತ್ತನು ಪಂಡ ಲಕ್ಕೆರ ಅಂಜಿಂದ ಪುಗ್ಗೆಳ್ಳೆ ಬಡ್ ಜೊತೆ ಅಂತೀನಿ ಎಂಗ್ಲೆ ಫಂಕ್ಷನ್ ಅಟೆಂಡ್ ನಂಬರ್ ಆತಜಿ ಅಂಚ ಅಲ್ತ್ ಮಣದ ಇಡೆ ಬತ್ತ ಮುಲ್ ಮಧ್ಯಾಹ್ನ ಬರ್ತು ಬತ್ತ ನನಗೆ ಮುಲ್ಪ ಅರ್ಚಗಡೆ ಪಂಡೆ ಇಂಚ ವಿಷಯ ಬಾಲದಾದ ಪಂಡಿರು ಒಂಜಿ ನಿಕ್ಲೆ ಪೋಯಿನ ಪಂಜಿ ಗಾಳಿ ಲಾಕಾತನು ಬಾಲೆಗೆ ಅವು ಇತ್ತೆ ಕಲೆದು ಕೊರ್ಪೇನು ಅಂದ್ರೆ ಮರ್ದು ಪತ್ತುಜಿ ದಾನೆ ಒಂಜೋರನ್ ಬಾಲೆಗೆ ಪಂಡೇರು ಅವು ಯಾಂತೆ ಪೋಣನೆ ಸರಿ ಬಂದು ಕೊರಪುರೇನು ಬತ್ ಮುಲ್ಪ ಉಂತಿಯ ತೀರ್ಥ ಹಾಕಿಯರು ಪ್ರಸಾದ ಪಡೀರು ಪಾಡ್ದು ಬಾಲೆನ್ ತುಯ್ಯರು ಅಂತ ಬಿಡ್ತಾನಾಗ ಅಪ್ಪೆನ್ ತುಯ್ಯರು ಹೇಳ್ದಕ್ಕ ಬಾಲೆನ್ ತುದನಾಗ ಬಾಲೆ ಆತ ಉಲ್ಲಾಸ ಎಂಗ್ಲು ಜತ್ತು ಬೋಡೋನಾಗ ಬಾಲ್ದ ಮೇಟಿದ ಜ್ವರ ಇತ್ತನಲ್ಲ ಮೇಯ್ ಬೆಚ್ಚೆತ್ತಿನಲ್ಲ ಎಂಗ್ಲಿಗೆ ಮರದ ಪರಲಕ್ಕೆ ಆತನು ಪಂಡ ಮೇಯ್ ಮುಟ್ಟನಾಗ ಆತ ಕೋಲ್ಡು ಅಂಚದು ಪುನಗ ಈ ಸನ್ನಿಧಾನ ಮರಪೆರ ಒಂದಿನ ಅಂಚದ ಒಂದು ಅಂಚೆನ ಯಾಪಲ ಅಪರೂಪ ಬರೋದು ಉಪ್ಪೇನು ಕೆಲವು ವ್ಯಕ್ತಿನಗಳು ಕ್ಲೀನ್ ತೊಂಬರ್ಪೇನೆ ಇಡೆಗೆ ಪಂಡ ಇಡೆ ಬಲ್ಲೆ ಅವರ ಪಂಡದು ನಲ್ಲ ನಿಮ್ಮಲ್ತ ಅಭಿವೃದ್ಧಿ ಎಡ್ಡೆ ಹೊಡ್ಬಂಡದು ಏನೊಂಜಿ ಬೇಡಿಕೆ ಆತೆಯನ್ನು. ತುಳುನಾಡಿನ ಮಟ್ಟಿಗೆ ಪ್ರತಿಯೊಂದು ದೈವದ ಹೆಸರೇ ಒಂದು ಕಾರ್ಣಿಕ ಶಕ್ತಿ. ಭಕ್ತಿಯಿಂದ ಅವರ ಹೆಸರು ಕೂಗಿದ್ರೆ ಎಂಥ ಸಂಕಷ್ಟಕ್ಕೂ ಕ್ಷಣಾರ್ಧದಲ್ಲಿ ಪರಿಹಾರ ಸಿಕ್ಕ ಉದಾಹರಣೆ ಬಹಳಷ್ಟಿವೆ. ಅಂಥದ್ರಲ್ಲಿ ಏನೇ ಸಮಸ್ಯೆ ಬರಲಿ, ಬೆಲೆ ಬಾಳುವ ವಸ್ತುಗಳು ಕಳೆದು ಹೋದ್ರೂ ದಿಕ್ಕೆ ತೋಚದ ಲಕ್ಷಾಂತರ ಜನ ಮೊದಲು ಕರೆಯುವುದೇ ದೈವದ ಹೆಸರನ್ನ. ಅಪ್ಪೆ ಎನನ ಕಾಪುಲೆ ಎಂಕ ಇರೇ ಸಾದಿ ತೋಜಾಲೆ ಅಂತ ಭಕ್ತರು ಮನಸ್ಫೂರ್ತಿ ಹೇಳಿದ್ರೆ ಸಾಕು. ಯಾವುದೇ ದೈವ ಆಗ್ಲಿ ನಂಬಿದ ಭಕ್ತರನ್ನ ಎಂದೂ ಕೈಬಿಡದು. ಶತಮಾನಗಳಿಂದಲೂ ಇಡೀ ತುಳುನಾಡಿನಲ್ಲಿ ತುಳುವರಿಗೆ ದೈವ ಶಕ್ತಿಯೇ ನಂಬಿಕೆ. ಒಂಜಿ 4 ವರ್ಷದಿಂದ ಜೆತ್ತಿನಲ್ಪ ಆದಿತ್ತೆ ಜ್ವರ ಬತ್ತದು ಹುಷಾರಿಜ್ಜಂದ ಆದಿತ್ತೆ ಅಂಚೆ ಒಂಜಿ 2 ವರ್ಷದ ದುಂಬೆಂಕ್ ಮೇರ್ನ ಪರಿಚಯ ಉಂಡು ಪ್ರಶಾಂತ್ ಗುರೂಜಿನ ಅವ್ರನ್ನ ಪರಿಚಯ ಅದು ಅವ್ರ ಎಂಕ್ಲನ್ನ ಇಲ್ಲಡೆ ಅವರ ಬತ್ತಿತ್ತದು ಮುಲ್ತ ಕ್ಷೇತ್ರದ ಇಂದೇತ ಬಗ್ಗೆ ಪೂರ ಎಂಕ್ಲೆ ಇನ್ನು ಪಂಡೇರು ಬಂದಾನಾಗ ನಾನು ಅವರ ಮೂಲು ದೇರ್ತೊಂದು ಕನದಿತ್ತೇರು ಇಡೆ ಬತ್ತದು ಯಾನು ಬತ್ತದ ಮೂಲು ಪ್ರಾರ್ಥನೆ ಪೂರ ಮಂತದ್ದು ಅದು ಯಾನೊಂತೆ ಇಂದ ಅದು ಮುಲ್ತು ಪೋದು ಆಯ್ನ ಹಿಡ್ದು ಬಕ್ಕ ಯಾನು ಒಂತಂತ ಹುಷಾರ ಒಂದು ಬತ್ತೆ ಆನಿ ದೇರ್ತೊಂದು ಕನತ್ತು ಬತ್ತಿನ ಇನಿ ನಡತ್ತೊಂದಿಡೆ ಬರ್ಪು ನಂಚಿನ ಮುಟ್ಟ ಆತಂಡು ಬಂಡ ಈ ಸಾನ್ನಿಧ್ಯ ಅಡಿತಿನಂತಿನ ದೇವರನ್ನ ಕಾರ್ಣಿಕ ಬಕ್ಕ ಮೇರ್ನ ಆಶೀರ್ವಾದಡು ಯಾನಿನಿ ಈತ ಮುಟ್ಟ ನಡಪು ನಡು ಮುತ್ತ ಆತೆ ನನ್ನದುಂಬುಗೆ ಯಾನು ಪೂರ್ಣವಾದ ಹುಷಾರ ಅದು ಬೇಲೆಗೆ ಪೋಪು ನಂಚ ಮುಟ್ಟ ಆಪುನ ಆಶೀರ್ವಾದ ಅಪ್ಪನ ತಿಕ್ಕು ಪನ್ಪುನ ಪೂರ್ಣ ನಂಬಿಕೆಡು ಯಾನುಡು ಇಂಕ್ಲೆ ಹುಷಾರಿಜ್ಜಂದಿನಂತಿನ ಸಂದರ್ಭಡು ಎಂಕ್ಲು 2 ವರ್ಷದ ದುಂಬುಡ್ದು ಇನಿ ಮುಟ್ಟಲ್ಲ ಮೇರು ಪ್ರಶಾಂತ್ ಗುರೂಜಿ ಮೇರು ಎಂಕ್ಲನೊಟ್ಟಿಗೆ ಆನಿಡ್ದ ಕಷ್ಟ ಸಂದರ್ಭಡ್ಲ ಎಂಕ್ಲೆ ಮಸ್ತ್ ಸಹಾಯ ಮಂತದ್ದು ಎಂಕ್ಲೆನೊಟ್ಟಿಗೆ ಆನಿಡ್ದು ಇನಿ ಮುಟ್ಟಲ್ಲ ಉಳ್ಳೇರು ಮೇರನು ಎಂಕ್ಲೆ ಮಸ್ತ್ ಕಷ್ಟದ ಸಂದರ್ಭಡು ಮಸ್ತ್ ಬಗೆತ್ತ ಸಹಾಯನ ಮೇರು ಎಂಕ್ಲೆಗೆ ಮಂತದೇರು ಮೇರ್ನ ಒಂಜಿ ಆಶೀರ್ವಾದ ಬಕ್ಕ ಮುಲ್ತ ದೇವದ ಕಾರ್ಣಿಕದ ಫಲವಾದ ಯಾನಿನಿ ಇಡೆ ಮುಟ್ಟೆ ಎತ್ತದೆ ಪಂಡನ ಈಗ ಮೂಲ ಕಾರಣನೇ ಮೇರು ಪ್ರಶಾಂತ್ ಗುರೂಜಿ ಬಕ್ಕ ಮುಲ್ತ ಸಾನ್ನಿಧ್ಯದ ಶಕ್ತಿಲು ಪನ್ಯಾರೆ ಅನ್ನು ಇಂಕ್ಲೆ ಪಂಡ ಮಸ್ತ್ ಕಷ್ಟ ಇತ್ತಂಡು ಮದುಮೆಂದೇಕು ಬೊಕ್ಕ ಬಾಲೆದೆಂದೇಕು ಮಸ್ತ್ ಕಷ್ಟ ಇತ್ತಂಡು ಮದುವೆಗೆ ಮಸ್ತ್ ಮಂಗ ಬಳ್ದ ಇಂಕ್ಲು ಓಲ್ ಮಾತ ಪೋದು ಒಂದು ಮಂತದ ಬೈದ ಎಂಕ್ಲು ಬಾಲೆಗೆ ಆಪ್ರೇಷನ್ ಹರ್ನಿದ ಆಪ್ರೇಷನ್ ಮಾತ ಆತಂಡು ಎಂಕ್ಲು ಆಪ್ರೇಷನ್ ಅಂದ ಆತ ಮಸ್ತ್ ಮಂಗ ಬೈದ ಪಂಡ ದೇವದ ಅನುಗ್ರಹದ ಮಾತು ಎಂಕ್ಲು ಬತ್ತದ ಮೂಲು ಕಷ್ಟ ಅಂದು ಪರಿಹಾರ ಮಾತ ಆಯ್ನಿ ಒಂದು ಡೆಲಿವರಿ ಟೈಮ್ ಫಸ್ಟಿಗೆ ಇಂಕ್ಲು ಬತ್ತನಾಗ ಮಸ್ತ್ ಪಂಡೇರ ಮೂಲು ಬತ್ತದು ಇಂಚ ಪ್ರಾಬ್ಲಮ್ ಆತ ಉಂಡು ಪಂಡ ದಾದ ಇಂಚಂದೇಟು ಇಂಕ್ಲು ಬತ್ತ ಪಂಡ ಮೂಲು ಇಂಕ್ಲು ಮಸ್ತ್ ತೊಂದರೆ ಉಂಡು ಡೆಲಿವರಿಂದೇಕು ಪಂಡ ಬಾಲೆದ ನೀರು ಮಾತ ಪೋದು ಡೆಲಿವರಿ ಮಸ್ತ್ ಬಂದು ಕಾಪುಂಡು ಪಂಡ ಎಮರ್ಜೆನ್ಸಿ ಆಪ್ರೇಷನ್ ಮಾತ ಮನ್ಪೇರ ಪಂಡೇರು ಅಂಚೆ ಇಂಕ್ಲು ಬತ್ತ ಲಾಸ್ಟ್ ಪೋದು ದೇವರಿಂದೇಟು ಪ್ರಸಾದ ಮಾತ ಪಾಡ್ದು ಪೋದು ಬೊಕ ಮೂಲು ಪಂಡೇರು ದೇವನ ದಾಲ ಪನ್ಲೆ ಬೊಕ ಆರೈಕೆ ಮಾತ ಪಂಡದು ಪೋದು ಬೊಕ ಆಪ್ರೇಷನ್ ಮಾತ ಆಂಡು ಮಸ್ತ್ ಬಂಗ ಬೈದೆ ಅಂದು ಐತ ಬೊಕ್ಕ 3 ತಿಂಗಳ ನನಗೆ ಬಾಲೆಗೆ ಹರ್ನಿದೆ ಅಂದು ಆಂಡು ಐಕ್ಲ ಅಂಚನೆ ಮಸ್ತ್ ಪ್ರಾಬ್ಲಮ್ ಬೈದ ವೆನ್ಲಾಕ್ ಹಾಸ್ಪಿಟಲ್ಡು ಅಂಚ ಬಂಗ ಬತ್ತದು ಐತ ಬೊಕ್ಕ ಒಂದು ಅದು ಮದುವೆದಿಂದ ಬೈದ ಮದುವೆಕ್ಲ ಅಂಚ ಮಸ್ತ್ ತೊಂದರೆ ಬತ್ತನೆ ಎಂಕ್ಲಿಗೆ ಅವಳಕೇಂದು ಬೊಕ್ಕ ಲಾಸ್ಟ್ ಮೂಲು ಬತ್ತಕೇಂದು ಮದುವೆಯಿಂದ ಪ್ರಾಬ್ಲಮ್ ಆಪುಂಡು ಇಂತ ದೇವರ ದಾದ ಪ್ರಸಾದ ಮಾತ ಕೊರ್ಲೆ ಬೊಕ್ಕ ಮೂಲು ಪೂಜೆ ಮಾತ ಮಂತ ಎಂಕಲು
ಮಸ್ತಿಂದೇಕು ಪೂಜೆ ಮಂತದ ಪ್ರಸಾದದಿಂದ ಆಯ್ಬೇಕ ಮುರಣಿ ಮದುವೆ ಆಂಡು ದೇವರನ್ನ ಎಂಕ್ಲು ಮಸ್ತ್ ಉಪಕಾರ ಮಂತದೇರು ಮಸ್ತ್ ಕಷ್ಟ ಹಿಡಿತದೆ ಎಂಕಲು ಕಾಸುಗ್ಲ ದೇಕ್ಲ ಇಲ್ಲಡ್ಲಂಚೆ ಪೋತು ನನಗೆ ಪ್ರಾಬ್ಲಮ್ಮು ಕಾಸು ದೇಕು ಮದುವೆ ದೇಕು ದೇವರನ್ನ ಏಟು ಮಂತದ್ದು ದೇವರ ಪ್ರಸಾದ ಮಂತೇನೆ ಕೆಡ್ಡೆಂದೇಟು ಮದುವೆ ಮಂತ ಬೇಲಲು ತೊಕ್ಕೋಟಿನ ಕಾಪಿಕಾಡಿನಲ್ಲಿರುವ ತಾಯಿ ಮಂತ್ರ ದೇವತೆ ಮತ್ತು ಕೊರಗಜ್ಜು ದೈವದ ಸಾನ್ನಿಧ್ಯವನ್ನ ಇಲ್ಲಿನ ಜನರು ಆರಾಧ್ಯ ದೈವವಾಗಿ ಶ್ರದ್ಧಾ ಭಕ್ತಿಯಿಂದ ಆರಾಧಿಸಿಕೊಂಡು ಬಂದಿದ್ದಾರೆ. ಧರ್ಮ ಮತ್ತು ಸತ್ಯದ ಪ್ರತೀಕವಾಗಿ ನಂಬಿದವರಿಗೆ ಇಂಬು ಕೊಡುವ ಧರ್ಮ ದೈವವಾಗಿ ಭಕ್ತರ ಮನಸ್ಸಲ್ಲಿ ನೆಲೆ ನಿಂತಿದ್ದಾರೆ. ಈ ಸಾನ್ನಿಧ್ಯದಲ್ಲಿ ಭಕ್ತರ ಇಷ್ಟಾರ್ಥವನ್ನ ನೆರವೇರಿಸುವ ತಾಯಿ ಮಂತ್ರ ದೇವತೆ ಒಂದು ಕಡೆಯಾದ್ರೆ ಕೊರಗಜ್ಜನ ಪವಾಡಗಳು ಇನ್ನೊಂದು ಕಡೆ ಎಂದೇ ಹೇಳಬಹುದು. ಕರಾವಳಿ ಜಿಲ್ಲೆ, ದಕ್ಷಿಣ ಕನ್ನಡ ಹಾಗೂ ಉಡುಪಿಯಲ್ಲಿ ಕೊರಗಜ್ಜನ ಪವಾಡಗಳು ನಡೆದ ಅನೇಕ ಘಟನೆಗಳು ಇಂದಿಗೂ ಕಾಣಸಿಗುತ್ತೆ. ಸಮಾನತೆಯನ್ನ ಸಾರುವ ದೈವದ ಮಂತ್ರ ದೇವತೆಯನ್ನ ಊರು ಮಾತ್ರವಲ್ಲದೆ ಪರ ಊರಿನ ಜನರು ಸೇರಿ ಎಲ್ಲ ಜಾತಿ ಹಾಗೂ ಧರ್ಮದವರು ಅಪ್ಪೆ ಎಂದು ಪ್ರೀತಿ ಹಾಗೂ ಭಕ್ತಿಯಿಂದ ನಂಬಿ ಪೂಜಿಸ್ತಾ ಬಂದಿದ್ದಾರೆ. ದಾಬಂಡ ಯಾನು ಈಡೆ ಬತ್ತದು ಒಂದು 6-7 ವರ್ಷ ಆಂಡು ಯಾನು ಬತ್ತದು ದಾಬಂಡ ಫಸ್ಟ್ ಬತ್ತೀನಿ ಯಾನು ಏನಾರು ದಾಲ ಇಜ್ಜಾನ್ ಸೋತಿದ್ದೆ ಅಂಚದು ಪುನಗ ಮುಲ್ಪ ಮಸ್ತ್ ವರ್ಷ ಬರೋದು ಹೊರನ ನಂಬಿ ನಮ್ಮ ಓಲ ಪ್ರಾಬ್ಲಮ್ ಸಾಲ್ವ್ ಆಪುಜಿ ಬತ್ತದು ನಮ್ಮ ನಂಬಿಕೆ ಇತ್ತದು ಬತ್ತದು ನಮ್ಮ ಮುಲ್ಪ ಪ್ರಾರ್ಥನೆ ಮಾಡ್ತದ್ದು ಆಯ್ಬಕ್ಕ ನಮ್ಮ ಸ್ಟೆಪ್ ಬೈ ಸ್ಟೆಪ್ ಓಪುನು ಅಂಚಾದಿತ್ತ ಇತ್ತು ದೇವರನ್ನ ಇಟ್ಟು ಮುಲ್ಪ ಕಾಳಿನ ನಮ್ಮ ಸ್ಥಾಪನೆ ಆಂಡು ಅಡ್ದು ಬಕ್ಕ ಸ್ಥಾಪನೆ ಆಯ್ಬಕ್ಕ ಮುಲ್ಪ ಬೇಲೆ ಪೂರ ಮಲ್ತೊಂದಿತ್ತೆ ಆಡಿದ ಬಕ್ಕ ಯಾನು ಒಂತೆ ಸ್ಟೆಪ್ ಎಡ್ಡೆ ಬೇಲೆ ಪೂರ ಎಡ್ಡೆ ತಿಕ್ಕಿಂಡು ಆಂಡಲ ಇತ್ತೆ ದಾಲ ತೊಂದರಿಜ್ಜಿ ಅಂಚಿನ ಬಕ್ಕ ಬಾಲೆಲ್ಲ ಎಂಕ್ ಒಂಜಿ 16 ವರ್ಷದ ಬಾಲೆ ಉಳ್ಳಾಲು ಆಡಿದ ಬಕ್ಕ ಎಂಕ್ಲು ಬಾಲೆ ಆವನ್ಲ ಇಜ್ಜಾಂಡು ಮುಲ್ಪ ಬತ್ತದ್ದು ಪ್ರಾರ್ಥನೆ ಪೂರ ಮಲ್ತದ್ದು ಆಯ್ನತ್ತು ಬೇಗಡೆ ಎಂಕ್ಲೆ ಬಾಲೆ ಅದು ಇತ್ತು ಆ ಬಾಲೆಗೆ 1 ವರ್ಷ ಹೆಣ್ಮ ತಿಂಗಳು ನಮ್ಮ ಎಡ್ಡೆ ಪುರ್ಲುಡುಲ್ಲ ಬಕ್ಕ ಮುಲ್ಪ ಮೇರು ದಾಲ ನಮ್ಮ ಈತ್ ಕೋರ್ಲೆ ಆತ್ ಕೋರ್ಲೆ ಒಂದು ಈತ್ ದೀವಡು ಬಂದಾರು ಏಪಲ ಮನಸಾರ ಮುಲ್ಪ ಪ್ರಶ್ನೆ ದಾಲು ಅಂದ್ ಓಪನ್ ಅದು ಕೇಂದ್ರಿಜೆ ದಾಪಂಡ ನಮ್ಮ ಎತ್ತುಂಡು ಆತು ಪಾಡಿ ಆ ರಂಚ ಇತ್ತು ಮುಲ್ಪದಲ್ಲ ಎತ್ತು ಜನಕ್ಕಲು ಬರ್ಪಿ ನನಲ ಬರುಡು ಆತು ಜನ ದಯಪಂಡ ನಮ್ಮ ನಂಬಿಕೆ ಎತ್ತಿನಲ್ಪ ಮಾತ ಬೇಲೆಲ್ಲ ಆಪುಂಡು ನಮಕ್ ಮೈನ್ ನಂಬಿಕೆ ಅಂಚ ಅದು ಪುನಃ ಮಾತ ಪ್ರಾಬ್ಲಮ್ ಇತ್ತಿನಕ್ಲು ಬಲ್ಲೆ ಬರ ತೂಲೆದಾದ ಒಂದು ಮಾತ್ರ ನಂಬಿಕೆ ಬರುಡು ಆತಿ ಯಾನೊಂಜಿ 7 ತಿಂಗಳು ತಿಂಚಿ ಬರೋದಿಲ್ಲ ಏನೊಂದು ಜೋಸ್ತಿಡಿ ಸಾಧಿ ತೊಯ್ಪಾಯ್ರಿ ಇಂಕ ಮಸ್ತ್ ಕಷ್ಟ ಆಯ್ತಾನೆ ಆ ಕಷ್ಟ ಈ ಸಾನ್ನಿಧ್ಯ ಬರ್ತದೆ ಇಂಕ ಪೂರ ಒಂದು ಆಂಡು ನಿವಾರಣೆ ಆಂಡು ಹಿಡಿದು ಕ್ಯಾನಿಡಿ ಬರೋದಿಲ್ಲ 2-3 ಸೆಟ್ ಬತ್ತೇಡಿ ಬಾರಿ ಒಂದು ಕಾರ್ಣಿಕದ ಒಂಜಿ ಸಾನ್ನಿಧ್ಯ ಒಂದು ಎನ್ನ ಇಲ್ಲದ ಯಜಮಾನಿಗೆ ಮಸ್ತ್ ಒಂದು ಆಂಡು ಹುಷಾರಿಜಂತ ಅಂತ ಆಂಡು ಆಸ್ಪತ್ರೆ ಪೋದು ಪುರ ನನಗೆ ಐತಾರಿ ಸ್ಕ್ಯಾನ್ ಅವ್ನು ಪುರ ಅಂತ ನಾರ್ಮಲ್ ಬರ್ತಂಡೆ ಅಂಚೆ ಇಂಕ ಅವೇ ನನ್ನ ಫ್ರೆಂಡ್ ಇಡೀ ಸಾಧ್ಯ ಬೇರೆ ಅದಕ್ಕೆ ಮುಲ್ಪ ಈ ಕ್ಷೇತ್ರ ಬರ್ತೇನೆ ಹುಷಾರಾಗಿರಿ ಪ್ರಸಾದ ಪುರ ಅಂತ. ಈ ಸಾನ್ನಿಧ್ಯದಲ್ಲಿ ನ್ಯಾಯದ ಪ್ರತೀಕವಾಗಿ ಜೊತೆಗೆ ತುಳುನಾಡಿನ ದೈವಾರಾಧನೆಯ ಒಂದು ಭಾಗವಾಗಿ ಮಂತ್ರದೇವತೆ ಹಾಗೂ ಕೊರಗಜ್ಜನ ಆರಾಧನೆಯನ್ನ ಮಾಡಲಾಗ್ತಾ ಇದೆ. ಬಹಳಷ್ಟು ಜನರಿಗೆ ಈ ಕ್ಷೇತ್ರದ ಬಗ್ಗೆ ಅಂದ್ರೆ ತಾಯಿ ಮಂತ್ರ ದೇವತೆಯ ಬಗ್ಗೆ ಎಲ್ಲಿಲ್ಲದ ನಂಬಿಕೆ. ಈ ದೈವವನ್ನ ಭಯ ಭಕ್ತಿಯ ಜೊತೆಗೆ ಪ್ರೀತಿಯಿಂದ ಆರಾಧನೆ ಮಾಡಲಾಗುತ್ತೆ. ಇಡೀ ಕರಾವಳಿಯಲ್ಲಿ ಇಷ್ಟರ ಮಟ್ಟಿಗೆ ಕಾರಣಿಕ ತೋರಿಸ್ತಾ ಇರುವ ಶ್ರೀ ಮಂತ್ರ ದೇವತಾ ಸಾನ್ನಿಧ್ಯ ಮತ್ತು ಶ್ರೀ ಕೊರಗಜ್ಜ ಸಾನ್ನಿಧ್ಯದ ಇತಿಹಾಸದತ್ತ ಕಣ್ಣಾಡಿಸಿದ್ರೆ ಅದ್ಭುತ ಎನಿಸುತ್ತೆ. ಮಾತ ಈ ಸಾನ್ನಿಧ್ಯಕ್ಕೆ ಬತ್ತಿನಂಚಿನ ಸರ್ವ ಭಕ್ತರಿಗೆಲ್ಲ ಏನಿ ಅಕ್ಕಲ ಇಷ್ಟಾರ್ಥ ನಡಪಾದುಕರುಡು ಅಂಚನೆ ಅಕ್ಕಲ ಈ ಮಣ್ಣಿಗೆ ಬತ್ತಿನಕ್ಕಲು ಮಾತ ಎಡ್ಡಾವುಡು ಪಂಪಿನ ಉದ್ದೇಶದ ಒಂದು ಇನಿ ಮಾತರಿಗಳ ಭಕ್ತರು ನಮನ ಮಂತೋದಿಲ್ಲ ಅಂಚನೆ ಈ ಸಾನ್ನಿಧ್ಯದ ಬಗ್ಗೆ ಮನೋಡಾಂಡ ಯಾನು ಪುಟ್ಟನಗನೆ ಅಪ್ಪ ಮಂತ್ರ ದೇವತೆನ ಆರಾಧನೆ ಮಂತೋದಿತ್ತೇವೆ ಆ ಕಾಲಡು ಎಂಕಲ ಅಮ್ಮ ಭವಾನಿ ಆರು ಒಂಜೀರ ಅಗೆಲು ಅಪ್ಪೆಗೆ ಒಂಜಿ ತಡಿಪೆ ಅಗೆಲು ಕೊರಗಜ್ಜೆಗೆ ಆ ಪುರ್ತುಡು ಕಷ್ಟದ ಸಮಯಡು ಅಪ್ಪೆಗೆ ಪಾಡೋದಿತ್ತೇವೆ ಇನಿ ಗುಳಿಗಗ್ ವರ್ಷಗೊಂಜಿ ಪತ್ತನಾದಿದ ಪೊರ್ತುಡು ರಡ್ಡು ಕೋರಿ ಐಟು ಗುಳಿಗಗಿಲ್ಲ ರಾವು ಗುಳಿಗಗ ಪಂಪಿನ ಉದ್ದೇಶ ರಡ್ಡು ಕೋರಿನ ಕೊಯ್ಯೊಂದಿರ್ತಾರೆ ಹಿರಿಯಕ್ಕಳು ಆರಾಧನೆ ಮಂತೊಂದು ಬತ್ತಿನ ಮಂತ್ರ ದೇವತೆಪ್ಪೆ
ದಾದಾನ ಒಂಜಿ ಕಾಲ ಈ ಸಾನ್ನಿಧ್ಯ ಬೆಳಗೊಂದು ಬರ್ತದೆ. ಸಾನ್ನಿಧ್ಯದ ಬರ್ಪುನ ಭಕ್ತರು ಬರ್ತೇರು. ಇನ್ನು ಎಂಚ ಬತ್ತಿರ ಪಂಡ ಎನ್ನ ಅಮ್ಮ ಕೈಯೇರ್ದು ಕೊರಿನ ಪ್ರಸಾದಲ ಅವು ಪರಿಮಳ ಅಂತದ್ದು. ಎಂಕಲು ಭಾರಿ ಕಷ್ಟ ಜೀವಿ. ಎಂಕಲ ಅಮ್ಮ ಕಷ್ಟಡು ಅಮ್ಮಲ ಪೊಪ್ಪಲ ಎಂಕ್ಲಿನ ಮಾತಿರಲ್ಲ ಮಲ್ಲ ಮಂತಿನಿ. ಇನ್ನು ಎಂಕ್ಲೆ ಖುಷಿಯ ಒಂದು ದಾದ ಪಂಡ ಐದೊಟ್ಟಿಗೂ ಎಂಕ್ಲ ಬಾವೆ ಎನ್ನ ಅಮ್ಮನ ಕಾಶ ಮಲ್ಲ ಅಣ್ಣನ ಮಗೆ ಜೀವನ್ ವಿಜಯಾನಂದ ಗುರೂಜಿ ಅರು ಸಾವಿರಾರು ಭಕ್ತರಿಗೆ ಇನಿ ಅರ್ನ ಆ ಒಂಜಿ ಪ್ರಸಾದ ಕೊರ್ದು ಅರ್ನ ಶಕ್ತಿ ಎನ್ನದು ಕೊರುವಂತ ಪ್ರಸಾದ ಪರಿಮಳ ಆವಂತನು. ಆರು ದೇವೇರ್ನ ಪಾದ ಸೇರ್ದು 7 ವರ್ಷ ಆಂಡ್ ಆರು ಪ್ರಥಮವಾದ ದೀಪ ಪಂಡ ದುಂಬು ದೀವೊಂದಿತ್ತರು 5 ಪಕ್ಕ ಎನ್ನ ಬಾವೆ ಪಂಡ ಎನ್ನ ಅಮ್ಮನ ಪಲಾಯನ ಮಗೆ ಮೂಲೆ ಆರು ಇತ್ತಿನರ್ದಾದ ಮೂಲು ಆರು ಅಪ್ಪೆ ಮಂತ್ರ ದೇವತೆಗೆ ಬುಲ್ಪುಣ ದೀವಂತೇವೆ. ಇನ್ನು ಯಾನು ಈ ಮಣ್ಣಿಗೆ ದಾದನ ಒಂಜಿ ರೂಪ ಹೆಂಗೆ ಗೊತ್ತಿದ್ದಿ ಯಾನು ಎನ್ನ ಕ್ಷೇತ್ರನೇ ಬೇತೆ ಯಾನು ಈ ಸಾನ್ನಿಧ್ಯಡ್ ಈ ರೀತಿ ಅವಡು ಪಂಡ್ಪ್ರೀತಿನ ವಿಚಾರ ಎನ್ನ ಮನಸ್ಸಲ್ಲಿ ಇಜ್ಜಾಂಡು ಯಾನೊಂಜಿ ಬೇತೆನೆ ಒಂಜಿ ರೀತಿ ಇರುತ್ತೆ. ರಾಜಕೀಯ ಕ್ಷೇತ್ರ ಮಾತಿರುತ್ತೆ. ಇನ್ನು ಧಾರ್ಮಿಕವಾದ ನನ್ನ ಅಪ್ಪೆ ಒಯ್ತೊಂದು ಗೊತ್ತಲ್ಲ ದರ್ಶನ ಪಂಡ್ಪಿನ ವಿಚಾರ. ಅದೆಷ್ಟೋ ಜನ ಇಂದಿಗೂ ತಮಗೆ ಏನೇ ಸಮಸ್ಯೆ ಇದ್ರೂ ಈ ಸಾನ್ನಿಧ್ಯಕ್ಕೆ ಬಂದು ಅಂದ್ರೆ ವೈದ್ಯಕೀಯ ಲೋಕದಲ್ಲಿ ಬಗೆಹರಿಯದ ಸಮಸ್ಯೆಗಳಿದ್ರೆ ಆಸ್ಪತ್ರೆಯ ಮೆಟ್ಟಿಲೇರದೆ ಜನರು ಈ ಕ್ಷೇತ್ರಕ್ಕೆ ಬಂದು ತಾಯಿಯಲ್ಲಿ ತಮ್ಮ ಸಮಸ್ಯೆಯನ್ನ ಹೇಳಿಕೊಳ್ತಾರೆ. ಕ್ಷೇತ್ರದ ತಾಯಿಯನ್ನ ನೆನೆದು ಭಕ್ತಿಯಿಂದ ಪ್ರಾರ್ಥಿಸಿ ಹರಕೆ ಹೇಳಿಕೊಳ್ಳಲು ಮಾತ್ರ ಹಿಂದೆ ಮುಂದೆ ನೋಡೋದಿಲ್ಲ. ಯಾಕಂದ್ರೆ ತಮ್ಮ ಸಮಸ್ಯೆಗಳಿಗೆ ಆದಷ್ಟು ಬೇಗ ಪರಿಹಾರ ಸಿಗುತ್ತೆ ಅನ್ನೋದು ಭಕ್ತರ ಅಗಾಧ ನಂಬಿಕೆ. ಇನ್ನೂ ಕಷ್ಟಗಳು ಎದುರಾದಾಗಲೂ ಭಕ್ತ ವಲಯ ತಾಯಿಯ ಹೆಸರು ಕೂಗಿದ್ರೆ ಸಾಕು, ಕಷ್ಟಗಳೆಲ್ಲ ಕಣ್ಮುಚ್ಚಿ ತೆರೆಯೋದ್ರೊಳಗೆ ಪರಿಹಾರವಾಗಿರುತ್ತೆ ಅನ್ನೋ ಅಚಲ ನಂಬಿಕೆಯೂ ಇದೆ. ಈ ಜಾಗ ಒಂಜಿ 16 ವರ್ಷ ಕರೀತಂಡೆ ಬರ ಶುರು ಮಲ್ತದೆ. ಮಸ್ತ್ ಕುಟುಂಬ ಲೆತಂಬೈದೆ ಇಡಿಯಾಗಿ ಮಸ್ತ್ ಜನಕ್ಕೆ ಎಡ್ಡೆ ಆತಂಡ್ರೆ ಪ್ರಥಮವಾದ ಎಂಕೆ ಎಡ್ಡೆ ಆತಂಡ್ರೆ ಅಂಚೆನಿದ್ದೆ ಉದಾಹರಣೆಗೆ ಒಂಜಿ ಅಮರ್ ಜೋಕ್ಲು ಇಡಿಯಾಗಿ ಬೈದೇರಿ ಅವು ಎಂಕೆ ಸಂಬಂಧ ಅಕಲೆ ಪುರ ಮಸ್ತ್ ಎಡ್ಡೆ ಆತಂಡ್ರೆ ಆ ಬಾಲೆ ಬರ ಕೈ ತತ್ತು ಪೋಯ್ನು ಇನ್ನು ಮಲ್ದು ಬರ್ತದೆ ಸರಿ ಮಲ್ದ ಅಂಚೆನೆ ಮಸ್ತ್ ಓವುಲು ಒಂಜಿ ಜಾತಿ ಭೇದ ಒಂದು ಮಸ್ತ್ ಜನಕ್ಕೆ ಪಂಡದ ಲೆತಂಬೈದೆ ಲೆತಂಬತ್ತಿನ ಇಟ್ಟಾಗಲೇ ಮಸ್ತ್ ಎಡ್ಡೆ ಆತಂಡ್ರೆ ಕ್ಷೇತ್ರ ಬೆಳಗೋಡು ಎಂಕಲೆಲ್ಲ ಒಂಜಿ ಆಸೆ ತಗೊಂಡು ಈ ಕ್ಷೇತ್ರ ಬೆಳಗೋಡು ಎಡ್ಡೆವಡು 10 ಜನ ಬರ್ತದೆ ಎಂಕ್ಲೆಂಚ ಎಡ್ಡೆ ಆತ ಅಂಚನೆ 10 ಜನ ತಕ್ಕೆ ಬೇಕು ಬಿಡೋದು ಎಡ್ಡೆವಡು ಒಂಜಿ ಉದ್ದೇಶಕ್ಕೆ ಬಿಡೋದು ಇಂಚ ಮಲ್ತದೆ ಎಂಕಲು ಅತಿ ಏತಾ ಜನ ದೆರ್ತೊಂದು ರಿಕ್ಷಾಡು ಕಣಪೇರು ಲೊತೊಂದು ಬರ್ಪೇರು ಓಣಗ ನಡ್ತೊಂದು ಬೋಪೇರು ಅಪ್ಪಗೆ ಎಂಕೊಂಜಿ ಎನ್ನ ಆತ್ಮಗೂ ಖುಷಿ ಆಗ್ತದೆ ಅದ ಪಂಡ ಎನ್ನ ಅಮ್ಮ ಪಪ್ಪನಕಲು ಕಷ್ಟದ ಜೀವೈ ಎನ್ನ ಅಮ್ಮ ಪಪ್ಪನಕಲು ಎಂಕ್ ಒಂಜಿ ಜನ್ಮನು ಕೊಡ್ತೇರು ಆ ಜನ್ಮನು ಕೊರ್ನಕ್ಕೆ ಆ ಯಾನ್ ಮಂತಿರಂಚಿನ ಆ ಪ್ರಸಾದ ಅಪ್ಪೆ ಕೊರ್ನಂಚಿನ ಪ್ರಸಾದ ಅವು ಪರಿಮಳ ಅಂಡ್ ಅಕಲು ನಡ್ತೊಂದು ಪೋಂದುಲ್ಲೇರು ಅವೇ ಎಂಕ್ ಎನ್ನ ಅಮ್ಮನ ಆತ್ಮಗು ಎನ್ನ ಪಪ್ಪನ ಆತ್ಮಗು ಸದ್ಗತಿ ತಿಕ್ಕನು ಪಂಪಿನ ಅವೇ ಖುಷಿ ಎಂಕ್ ದಯಪಂಡ 10 ಜನಕ್ಕೆ 1000 ಜನಕ್ಕೆ ಖುಷಿ ಆಂಡಿಗೆ ಅಂದ್ ಏತಾ ಜನ ಕಣ ನೀರುಡು ಬರ್ಪೇರು ಏತಾ ಜನ ಬಂಗಡು ಬರ್ಪೇರು ಜೋಕುಲ ಒಂದಿನಕ್ಲು 10 ವರ್ಷ 15 ವರ್ಷ ಜೋಕುಲ ಒಂದಿನಕ್ಲು ಕನ್ನಡ ಅಪ್ಪೆ ಗುಳಿಪೇರು ಅಕ್ಲೆಗೆ ಜೋಕುಲ ಆತನು ಇನ್ನು ಎಂಕ್ಲು ಒಂಜಿ ಎಂಕ್ಲು ಆ ದೇವಡ ನಟ್ಟು ಅದ ಪಂಡ ಎಂಕ್ಲೆಗೆ ಈ ಮಣ್ಣಿಗೆ ಬತ್ತಿನಂಚಿನ ಭಕ್ತರಿಗೆ ಎಡ್ಡೆ ಮನ್ಪಳಪ್ಪ ಕಷ್ಟನ ಪರಿಹಾರ ಮನ್ಪಲ ಅಕ್ಲ ಇಷ್ಟಾರ್ಥ ನಡಪಾದು ಕೊರ್ಲ ಅಂದ ಪಂಡ ಪ್ರಾರ್ಥನೆ ಮಂತ್ರದೇವತೆ ಆವಡು ಮಹಾಕಾಳಿ ಭದ್ರಕಾಳಿಡ ಆವಡು ಕೊರಗಜ್ಜಡ ಆವಡು ಪ್ರಾರ್ಥನೆ ಮಂತಿ ಕೂಡಲೇ ಅವು ಆಪುಡು ಗುಳಿಗೆ ಇತ್ತೆ ಪಂಡ ಎಲ್ಲ ಬೈಯದುಲೆ ಮನ್ಪೇರು ಆ ರೀತಿ ಶಕ್ತಿದ ಗುಳಿಗೆ. ತುಳುನಾಡಿನ ಪ್ರತಿಯೊಂದು ಸಾನ್ನಿಧ್ಯದಲ್ಲೂ ಹರಕೆಯ ರೂಪದಲ್ಲಿ ಏನಾದ್ರೂ ತಾಯಿಗೆ ನೀಡ್ತಾರೆ. ದೈವಗಳಿಗೂ ಕೋಲ ಸೇವೆಯನ್ನ ವರ್ಷಂಪ್ರತಿ ತಪ್ಪದೆ ಮಾಡ್ತಾರೆ. ಈ ಕ್ಷೇತ್ರದಲ್ಲಿ ಭಕ್ತರ ಇಷ್ಟಾರ್ಥವನ್ನ ನೆರವೇರಿಸಿದ ಬಳಿಕ ಅವರು ದೈವಕ್ಕೆ ಯಾವ ರೀತಿಯ ಸೇವೆಯನ್ನ ನೀಡುತ್ತಾರೆ, ಹರಕೆಯ ರೂಪದಲ್ಲಿ ಯಾವುದನ್ನ ತಾಯಿಗೆ ಅರ್ಪಿಸ್ತಾರೆ ಎನ್ನುವುದರ ಕುರಿತು ತಿಳಿಯೋಣ. ಮೂಲು ವಿಶೇಷವಾಯಿನಂಚಿನ ಸೇವೆ ಎಣ್ಣೆ ಬಕ ತುಪ್ಪ ಇನಿ ಅಪ್ಪೆನ ಮಂತ್ರದೇವತೆನ ಮನೆ ಮಂಚೋಡ್ಲ 24 ಗಂಟೆ ತುಪ್ಪದ ದೀಪದಿ ಒಂದುಲ್ಲ ಕಾಳಿನ ಗುಡಿಟ್ಲ 24 ಗಂಟೆಲ ತುಪ್ಪದ ದೀಪ ಪೊತ್ತೊಂದು ಉಂಟು. ಇನ್ನು ತುಪ್ಪ ಪಂಪಿನ ವಿಶೇಷ ಐಕ ಆತೆ ಒಂಜಿ ಮಹತ್ವ ಉಂಡು ಅಂಡ್ ಐಕ ಆತೆ ಖರ್ಚುಲ ಉಂಡು. ಆ ತುಪ್ಪಡೆ 24 ಗಂಟೆ ಬಲ್ಪು ಪತ್ತೋಡಾಂಡ ಇನ್ನು ಭಕ್ತರನ್ನ ಅಂದ್ ಪನ್ಪು ನಮ್ಮ ಅತ್ತವು ಭಕ್ತರಿಗೆ ಅಂತಿನ ತುಪ್ಪ ಅಂದ್ ಯಾನ್ ಕಾಸು ಕೊಡ್ದು ಕಂತಿನ ತುಪ್ಪ ಹತ್ತು
ಭಕ್ತರು ಅಕ್ಕಲ್ನ ಇಷ್ಟಾರ್ಥ ನಡತಿದಕ್ಕೋಸ್ಕರ ಆ ಕಂತಿನಂಚಿನ ತುಪ್ಪ, ಆ ತುಪ್ಪಡ ನಂದಾದೀಪ ಪೊತ್ತೊಂದುಂಡು ಸಾವಿರಾರು ವರ್ಷ ಆ ನಂದಾದೀಪ ಪೊತ್ತಡು ಪನ್ಪಂಚಿನ ಆಶೆ ಒಂಜಿ. ಎರಡನೇ ವಿಶೇಷವಾದ ಎಂಕುಲು ಮುಳು ಆಟಿದ 13 ದಿನಕ್ಕೆ ಮಂತ್ರದೇವತಪ್ಪೆಗೆ ಬೊಂಡಾಭಿಷೇಕ ಮನ್ಪುವ. ಕಾಳಿಗೆ ಅಭಿಷೇಕ ಮಂತದ್ದು, ಮಂತ್ರದೇವತೆಗೆ ಬೊಂಡಾಭಿಷೇಕನ ಮನ್ಪುವ. ಅವು ಪ್ರಥಮವಾದ ತುಪ್ಪ, ಪೇರು, ಮಂಜಲು, ಸಕ್ಕರೆ, ಜೇನುತುಪ್ಪ ಮಾತ ಮಂತದಾಯಿ ಬೊಕ್ಕ 1000 ಬೊಂಡ ಬರ್ಕೊಂಡು ಆ 1000 ಬೊಂಡ ವತ್ತೇರ್ನ ಬೊಂಡಡು ಅಭಿಷೇಕನ ಮಂತದ್ದು ಮಂತ್ರದೇವತನ ಬಂಡ ಆಯ್ತು ಅರ್ಥದಾದ ಪಂಡ ಆಟಿದ 13 ದಿನಟ್ಟು ಸುಂತ್ರಾಡಿ ಬರ್ಕೇಡು ಗಂಗು ಬೈದ್ಯತಿನ ಮಗೆ ಕಾಂತು ಬೈದ ಆರಾಧನೆ ಮಂತೊಂದು ದಿನ ಮಂತಿದಿನ ದಿನ ಪಂಪಣಿಂಚಿನ ಎಂಕ್ಲು ಒಂಜಿ ಜಸ್ಟ್ ಮನವರಿಕೆ ಆತೆ ಅಂದು ಆ ದಿನತಾನೆ ಎಂಕುಲು ವಿಶೇಷವಾದ ಅಪ್ಪೆಗೆ ಪ್ರಾರ್ಥನೆ ಮನ್ಪುವ, ಮುಂಡಾಭಿಷೇಕನ ಮನ್ಪುವ ಒಂಜಿನ. ಎರಡನೇ ಮಹಾಕಾಲಿಗೆ ಜನವರಿ 1 ತಾರೀಕಿಗೆ ಆಪುಣು ವಾರ್ಷಿಕ ಅಂದು 1,100 ಪರ್ಂದಡು ಕದಳಿ ಪರ್ಂದಡು ಕದಳಿ ಪೂಜಾ ಅಂದು ಮನ್ಪುವ. ಮೂಲು ಎಂಕ್ಲೆಗೆ ತಂತ್ರಿ ವರಿಯರುಳ್ಳೇರು ಅನಂತ ತಂತ್ರಿ ಎಂದು ಅರ್ನೊಂಜಿ ಆಶೀರ್ವಾದ 6 ಮಂತಿರಂಜಿನ ಒಂಜಿ ವಿಶೇಷವಾಯಿನಿಂಚಿನ ಪೂಜೆ ಆ ಕಲಸ ಅರ್ನೊಂಜಿ ಆಶೀರ್ವಾದ ಅನಂತ ತಂತ್ರಿ ಅರ್ನ ಉಡುಪಿ ಆ ಅನಂತ ತಂತ್ರಿದಾರು ಅಪ್ಪೆಗೆ ಕಲಸ ಪಾಡುವೇರು, ಅಪ್ಪೆಗೆ ರೆಡ್ಡ ಅಪ್ಪೆನಕ್ಲೆಲ್ಲ ಅಜ್ಜ ಮಾತ ಕಲಸ ಪಾಡುವೇರು. ಅರ್ನ ಪೂಜೆ ಒಂಜಿ ದಿನ ಪೂಜೆ ಬೈಯಾಗ 5 ಗಂಟೆಗೆ ಪ್ರಾರಂಭ ಮಾಡಿ ಮುಗಿನಾಗ 11 ಗಂಟೆ ರಾತ್ರಿ ಹಾಕೊಂಡು ಅವು ವಿಶೇಷ ಪೂಜೆ ಪಂಡ ಕದಲಿನ ಆ ದೇವಿಗೆ ಅರ್ಪಣೆ ಮನ್ಪುಣಿ ಅವು ಅನ್ನದ ಮುಖಾಂತರ ಹೋಮದ ಮುಖಾಂತರ ಅಂಚ ಕದಲಿ ಪೂಜೆ ಅಂದು ಪನ್ಪುಣಿ, ಕದಲಿ ಯಾಗ ಅಂದು ಪನ್ಪುಣಿ ಅವು ವಿಶೇಷ ಪೂಜೆ ಐತ. ಮನದನಿ ಮಂತ್ರದೇವತಪ್ಪೆಗೆ ವಾರ್ಷಿಕ ಕೋಲ ಅಂಚನೆ ಆ ದೈವರಾಜಿಗುಳಿಗಾಗ ರಾವುಗುಳಿಗಾಗ ಕೋಲ ನಡಪುಣು. ಒಂದು ವಿಶೇಷವಾದ 1000 ಭಕ್ತರು ಬರ್ಪೇರು. ಪೋಯಿನ ವರ್ಷಲ ಫುಲ್ಲು ಜನ ಸಂಖ್ಯೆ ಜಾಸ್ತಿ ಆಯ್ತು. ನಮ್ಮ ಜಾಗ ಎಲ್ಲಿ ಅಣ್ಣ ಸಂಖ್ಯೆ ಜಾಸ್ತಿ ಅಂಚೆನಟ್ಟು ಪೂರ್ಣ ಸಹಕಾರನ ಭಕ್ತರೆಲ್ಲ ಕೊಡ್ತಾರೆ. ಅಂಡ ವಾರ್ಷಿಕ ಜಾತ್ರೆ ಅಣ್ಣಗ ನಮ್ಮ ಎದುರ್ದ ಬಿತ್ತಿಲ್ದಕ್ಕಲು ಅಕ್ಕಲು ಪಾಗರಣ ಜೊತೆ ಕೊಡ್ತಾರೆ. ಬಾಬು ಕಟ್ಟಿನ ಕಂಪೌಂಡು ಅಕ್ಕಲ ಸಹಕಾರ ಹೆಂಗೆ ಪೂರ್ಣ ಉಂಡು. ನಿಕ್ಕಲಿಗೆ ಎಂಚ ಬೋರ್ಡು ಅಂಚ ಮನ್ಪಲೆ ಬಂದು ಅಕ್ಕಲ ಜೋಕಲ್ನ ಪೂರ್ಣ ಸಹಕಾರ ಬಾಬು ಕಟ್ಟಿನ ಅಕ್ಕಲು ಅಂಚೆನಟ್ಟು ಇದು ಮಾತ ಕ್ಷೇತ್ರಡು ಕೆಲವು ನಡತದು ಅವು ಖುಷಿ ಆವೊಂದುಂಡು, ತೃಪ್ತಿ ಆವೊಂದುಂಡು. ಕಾಸು ಬರ್ಚಿ ಎಂಕ್ಲೆಗೆ ಕಾಸು ಪನ್ಪಂಚಿನ ಮಲ್ಲತ್ತು ಏನು ಸಾನ್ನಿಧ್ಯಕ್ಕೆ ಪೋಯರ್ಗೆ ಎಂಕ್ಲು ಎಡ್ಡೇರಿಗಿಂತ ಪಂಡ ಎಂಕ್ಲೆ ಅವೇ ಖುಷಿ. ಇನ್ನು ಕೆಲವು ಫೋನ್ ಬರ್ಬಿಡು ಗುರುಕುಲ ಇನ್ನು ಆ ಕೆಲಸ ಆಂಡು ಈ ಕೆಲಸ ಆಂಡು ಅಡೆ ವಿದೇಶಡ್ ಮಸ್ತಿ ಅನ್ನ ಭಕ್ತಿರುಳ್ಳೇರು ಅಕ್ಕಲು ಪ್ರತಿ ಒಂಜೆಕ್ಲ ಫೋನ್ ಮನ್ಪೇರು ಇಂಚಾಂಡು ಮಾನಸಿಕವಾದ ಬರ್ಪುಂಚಿನ ಮಸ್ತ್ ಭಕ್ತಿರುಳ್ಳೇರು. ಐನು ದಾದನ ಮಾತ ಸರಿ ಇದು ಪನ್ಪುಜಿ 180% ಸರಿ ಮನ್ಪುಂಚಿನ ಶಕ್ತಿ ಉಂಡು. ಆ ಸತ್ಯಲು ಮನ್ಪಾದೇರು ಎಂಕುಲು ಮಾನವೇರು ಆತೆ ಮನ್ಪುಣತ್ತ ಬೇತೆ ನಡೆದು ಪಂಡ್ರದಾಲ ಸಾಧ್ಯ. ಶ್ರೀ ಮಂತ್ರದೇವತಾ ಕೊರಗಜ್ಜ ಸಾನ್ನಿಧ್ಯದಲ್ಲೂ ವರ್ಷಕ್ಕೊಮ್ಮೆ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ನಡೆಯುತ್ತೆ. 1000ಕ್ಕೂ ಹೆಚ್ಚು ಭಕ್ತರು ಈ ಕ್ಷೇತ್ರಕ್ಕೆ ಬಂದು ಅಮ್ಮನ ದರ್ಶನ ಪಡೆದು ಹರಕೆಯ ರೂಪದಲ್ಲಿ ಏನಾದರೂ ತಾಯಿಗೆ ನೀಡುತ್ತಾರೆ. ವರ್ಷಂಪ್ರತಿ ನಡೆಯುವ ಪೂಜೆಗೆ ಕ್ಷೇತ್ರದಲ್ಲಿ ಸ್ಥಳದ ಕೊರತೆ ಇದ್ರೂ ಊರಿನ ಜನರು ತಮ್ಮಲ್ಲಿದ್ದ ಹತ್ತಿರದ ಜಾಗವನ್ನ ನೀಡಿ ಉತ್ಸವಕ್ಕೆ ಧಕ್ಕೆ ಬಾರದಂತೆ, ಸ್ಥಳದ ಕೊರತೆ ಕಾಣದಂತೆ ನೋಡಿಕೊಳ್ತಾರೆ. ಕ್ಷೇತ್ರಕ್ಕೆ ಬಲೆ, ಕ್ಷೇತ್ರದ ಮಹಿಮೆನು ತೂಲೆ, ಶಕ್ತಿದಾದಾನು ಗೊತ್ತಾಪುಂಡು. ಯಾನ್ ಕೆಲವು ಪನ್ಪೆ ಕೆಲವು ಯಾನ್ ಪ್ರಶ್ನೆದಿದ್ದು ಪನ್ನಗ ಕೆಲವು ವಿಚಾರ ಹೆಂಗೆ ಗೊತ್ತಾಯ್ದಿನ ನಿಕ್ಕಲು ಪೋಲೆ ಅಲ್ಪ ಕುಲ್ಲೆ ಅಪ್ಪೆನ ಮಂತ್ರದೇವತೆನ ಎದುರು ಕಾಲಿನ ಎದುರು ಅಜ್ಜನ ಎದುರು ಕುಲ್ಲುಲೆ ಅಲ್ಪ ಬುಲಿಪ್ಲೆ ಅಲ್ಪ ಪ್ರಾರ್ಥನೆ ಮನ್ಪಲೆ ಆರೇ ನಿಕ್ಲೆ ಮನ್ಪಾದ ಕೊರ್ಪರೆ ಪಂಡ ಮೂಜಿ ದಿನ ಆಯ್ ಬೊಕ್ಕ ಅಕ್ಕಲು ಬತ್ತು ಬಂತೇರ ಆಂಡು ಗುರುಕುಲ ಎಂದು. ಈ ಕ್ಷೇತ್ರಕ್ಕೆ ಸರ್ವ ಧರ್ಮದಕ್ಕಲು ಬರ್ತಾರೆ. ಅವು ಹಿಂದೂ, ಮುಸ್ಲಿಂ, ಕ್ರಿಶ್ಚಿಯನ್ ಮಾತ ಸರ್ವ ಧರ್ಮದಕ್ಕಲು ದೇವರಂದೇಟ್ ಏತಾ ಜನ ಹುಷಾರಾದ ಪೋತೆ ಇನಿ ನಮಕ್ ನಮ್ಮ ನೆತ್ತಿರೊಂಜೆ ಮೂಲು ಪ್ರಾರ್ಥನೆ ಮನ್ಪುಣಗಲ ದೇವರನ್ನ ಎನ್ನದು ಕೊರ್ಪುಣಂಚಿನ ಪ್ರಸಾದ ಅವು ಪರಿಮಲಾತನು ಅಂಚಾಯಿನಿಟ್ಟು ಮಸ್ತ್ ಅನ್ಯ ಧರ್ಮ ಬಣ್ಣ ಬೇತ ಧರ್ಮದಕ್ಕಲ ಬತ್ತದು ಪ್ರಸಾದ ತೊಂದು
ಹುಷಾರಾದ್ಬೋದು ಇನಿಕ್ಲ ಬರೋದಿಲ್ಲೇರು ಅವು ಸಂತೋಷ 5 ವರ್ಷ ತುಂಬುದು ಪೋತೇರು ಅಕ್ಕಳು ಇನಿಕ್ಲ ಬರೋದಿಲ್ಲೇರು ಅವೇ ಸಂತೋಷ ಅವೇ ನನಕ್ಲ ಅವೇ ರೀತಿ ಮಾತ ಧರ್ಮದಕ್ಲ ಬರ್ತದೆ ದೇವರನ್ನ ಆಶೀರ್ವಾದ ಪಡೋದು ಬಂಡ ದೇವರ ಉಂಜೆಗೆ ಮಾತೆರೆಗ್ಲ ಅವೇ ಅವೇ ಇಂಕ್ಲೆಗೆ ಬೊಕ್ಕೆ ಬೊಡ ಇನಿ ಮಾತಲ ಇಂಚಿನ ಕಳೆದೇ ಆವಡೊಂದು ಹೆಚ್ಚಿ ಕೆಲವು ಕಳೆ ಒಂದಲ್ಲ ಆಪನು ಕೆಲವು ಅವು ಮನ್ಪೊಡೋದು ಕೆಲವು ಈ ಯಾನೇ ತೂತೆ ಈ ಕಳಸಸ್ಥಾನ ಮೂಜಿ ಕಳಸಸ್ಥಾನ ಲೆಕ್ಕ ಆ ಮೂಜಿ ಕಳಸಸ್ಥಾನಡು ಏತಾ ಜನ ಸರಿಯಾದೇರು ಖಾಲಿ ದೇವಿನ ಅಪ್ಪನ ಮಂತ್ರದೇವತನ ಅಂಜನ ಅನುಗ್ರಹ ಈತೆ ಮನ್ಪೊಡಿ ಮಾತ ಎಡ್ಡವಡು ಈ ಚಾನಲ್ನ ಮುಖಾಂತರ ನಾನು ಪ್ರಾರ್ಥನೆ ಮನ್ಪೊಡಿ ಮಾತ ಬತ್ತಿನಕ್ಲ ಎಡ್ಡವಡು ಮಾತ ಸಾನ್ನಿಧ್ಯಲ ಶಕ್ತಿ ಉಂಡು ಬಂಡದು ಈ ಮುಖಾಂತರ ಮನ್ಪೊಡಿ ನಾನು ಊಷ ಸಾನ್ನಿಧ್ಯನ ದೂರುಜಿ ಮಾತಾ ಸಾನ್ನಿಧ್ಯಲ ಬೋಡು ಯಾನ್ ಎಡ್ಡಾತೀನಿ ಎನ್ನ ನಮ್ಮಿನಪ್ಪ ಮಂತ್ರದೇವತೆ ಕೊರಗತನಿ ಆ ಕಾಳಿ ಹುಲಿಗೆ ಶಕ್ತಿಲು ಕೋಟಿ ಚೆನ್ನೇರು ಅಂಚನೆ ಗ್ರಾಮದ ದೇವರಿಗೆ ಅರ್ನೊಪ್ಪಿಗೆ ಸೋಮನಾಥನ ಗ್ರಾಮದ ದೈವೋಡು ಊರ್ದ ಅಪ್ಪೆ ಅಂಚನೆ ಅಪ್ಪೆ ಉಳ್ಳಾಲ್ದಿ ಧರ್ಮರಸರು ಅಂಚನೆ ಎನ್ನ ದೇವರಿಗೆ ಕದ್ರಿ ಮಂಜುನಾಥೆ ಅಂಚನೆ ಎನ್ನ ಕುಟುಂಬದ ದೇವರು ಇನ್ನು ಪ್ರತಿಯೊಬ್ಬರೆಲ್ಲ ಅಕ್ಕಲ ಕುಟುಂಬದ ದೇವರನ್ನು ನಿತ್ಯ ಜಪ ನಿತ್ಯ ಎನ್ನೋಡಿಗೆ ಎನ್ನ ಕುಟುಂಬದ ಕಲ್ಲು ಟೆಪ್ಪೆ ಮಂತ್ರಮೂರ್ತಿ ಪಂಜುರ್ಲಿ ರಾವುಗಳಿಗೆ ಎನ್ನ ಕುಟುಂಬ ಉಂಟು ಪರಂಗಿಪೇಟೆ ಆ ಶಕ್ತಿಗಳನ್ನು ಭಕ್ತಿಡು ಅಂಚನೆ ಕಬತ್ತಾರ್ದ ಮಣ್ಣು ಅಕ್ಲೇನು ದುಮ್ಮುತ್ತದೆ ಒಂದು ಕೊಂಡಾಣದ ಕಾರ್ಮಿಕರ ಮೇಲೆ ಒಂದು ಬತ್ತಿನ ಆ ಮೂಜಿ ಶಕ್ತಿಲೇನು ಅಂಚನೆ ಮಾತ ಶಕ್ತಿಲೇನು ಆ ಕುತ್ತಾರ ಮಣ್ಣದ ವಿಷ್ಣುಮೂರ್ತಿ ಏಳುಕಲ್ಲು ಪಂಜಂದಾಯಿ ಕೊರಗಜ್ಜೆ ಮಾತೆಲ್ಲ ದುಮ್ಮುದಿ ಒಂದು ಇನ್ನು ವಿಶೇಷವಾದ ಭಕ್ತರ ಪ್ರಾರ್ಥನೆ. ಒಟ್ಟಾರೆಯಾಗಿ ಹೇಳುವುದಾದ್ರೆ ಈಗಿನ ಕಾಲದಲ್ಲಿ ದೈವಗಳು ಅಂದ್ರೆ ಕರಾವಳಿಗರಿಗೆ ಭಯ ಭಕ್ತಿ. ಯಾವುದೇ ಜಾತಿ ಮತ ಧರ್ಮ ಅನ್ನೋ ಭೇದ ಭಾವವಿಲ್ಲದೆ ಈ ಕ್ಷೇತ್ರದ ಸಾನ್ನಿಧ್ಯ ಶಕ್ತಿಗಳನ್ನ ಜನರು ನಂಬಿಕೊಂಡು ಬರ್ತಿದ್ದಾರೆ. ಊರು ಮಾತ್ರವಲ್ಲದೆ ಪರ ಊರಿನಿಂದಲೂ ಭಕ್ತರು ಬಂದು ತಾಯಿಯ ದರ್ಶನ ಪಡೆದು ಪ್ರಸಾದವನ್ನ ತೆಗೆದುಕೊಂಡು ಹೋಗ್ತಾರೆ. ಅಪ್ಪೇ ಅಂತ ಕರೆದ್ರೆ ಓ ಅಂತ ಓಗುಡುವ ಕಾರಣಿಕ ಶಕ್ತಿಯಾಗಿ ಎಲ್ಲರ ಮನದಲ್ಲಿ ನೆಲೆಯಾಗಿದ್ದಾರೆ. ಇದೊಂದು ಈ ಕ್ಷೇತ್ರದ ವಿಶೇಷವಾದ ಮಹಿಮೆಯೇ ಸರಿ. ನೋಡಿದ್ರಲ್ಲ ವೀಕ್ಷಕರೇ, ಈ ಕ್ಷೇತ್ರದ ಕಾರಣಿಕ ಕಥೆಯನ್ನ. ನಿಮ್ಮಲ್ಲೂ ಹೇಳಿಕೊಳ್ಳಲಾಗದ ನೋವುಗಳಿದ್ರೆ, ಬಗೆಹರಿಸಲಾಗದ ಸಮಸ್ಯೆಗಳಿದ್ರೆ ಈ ಕ್ಷೇತ್ರಕ್ಕೆ ಬಂದು ಒಮ್ಮೆ ದೈವದೇವರ ದರ್ಶನವನ್ನು ಮಾಡಿ. ಇದೇ ಈ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24x7. ಇದು ವಿಶ್ವಾಸದ ಪ್ರತಿಬಿಂಬ.